ಗೋತ್ರ ಆನ ಪೊನ್ನ ಸಂಬಂಧ ಅಂಚನೆ ಅಗಲ ಪ್ರಾಯ ಮಾತು ಸೇರೊಂದು ಸಂಸಾರದಕ್ಲೆ ಮಾತು ಆಪುನ್ ಬಂದು ನಿಘಂಟು ಬಂತಂದರು ಪುರಂದಾತ್ ಪೊರ್ತು ಪೊರ್ಲು ಕಾಯಿ ಪೊರ್ಲು ಪದಾರ್ಥ ನಿಶ್ಚಯದ ಕಾರಣ ಮಾತು ನಡೆದು ಬಂತು. ಅಪಗಂದ್ರೆ ಈ ರಡ್ಡು ಜನ ಗುರು ಹಿರಿಯರನ್ನ ಆಶೀರ್ವಾದ ಮಾತ ಇಳಿತಾ ದಿನ ಪೊರ್ಲು ಕೂಡ್ದು ಬರ್ತದೆ. ಅವೇ ಪ್ರಕಾರ ಬೊಲ್ಪುಗು ಅಗಲಗಲ ಇಲ್ಲ ಪೊರ್ಲು ಮುಹೂರ್ತಕ್ಕೆ ಸರಿಯಾದ ದಿಬ್ಬನ ಮಾತ ಬಿಡರ್ದು ಅಪ್ಪೆ ಕಟೀಲ್ದಪ್ಪೆ ದುರ್ಗಾ ಪರಮೇಶ್ವರನ ಸನ್ನಿಧಾನಕ್ಕೆ ಹೋಗಿ ಅಲ್ಪ ಆರ್ನ ಸನ್ನಿಧಾನ ಲಗ್ನಕ್ಕೆ ತಕ್ಕ ದಾರೆ ಆ ಲಗ್ನಕ್ಕೆ ನಿರುದ್ಧ ಬರಲೇಕನೆ ಆ ಲಗ್ನದ ಮುಹೂರ್ತ ಇತ್ತು ನವ್ವೇ ಮುಹೂರ್ತಕ್ಕೆ ದಾರೆ ನಡೆದು ಬರ್ತದೆ ಅಲ್ಪ ಮಾಂಗಲ್ಯ ಎಲ್ಲ ನಡೆದು ಬರ್ತದೆ. ನನ್ನ ಸಮ್ಮಲೆ ನನ್ನ ಅಪ್ಪೆ ನನ್ನ ಅಮ್ಮ ಎತ್ತದು ಎಂಕಲ ಬಾಲೆ ತಪ್ಪು ಮನ್ಪಾಯ ಮನುಷ್ಯರಿಂದ ಪಾಪ ತಪ್ಪು ಬರು ಅಪ್ಪಗಂದ್ರೆ ನಿಖಲ ಇಲ್ಲದ ಆದೇಕಿ ಬೇತೆ ಎಂಕಲ ಇಲ್ಲದ ಆದೇಕಿ ಬೇತೆ ಅಪ್ಪಗ ಅಲ್ಪ ನಡತೊಂದು ಬರ್ಪುನ ಕ್ರಮ ಬೇತಿಪ್ಪು ಮುಲ್ಪ ನಡತೊಂದು ಇಪ್ಪುನ ಕ್ರಮ ಬೇತಿಪ್ಪು ಅಪ್ಪಗ ಬಾಲೆ ದಾಲ ತಪ್ಪು ಮಂತಲ್ಲ ನಿಖಲ ಬಾಲೆ ಇಂಚ ತಪ್ಪು ಮಂತನ ಮಾನವಂದ ಅಂಚತ್ತು ಮಗ ಇಂಚಾದ ಬಂತಾರ ಅವೇ ರೀತಿ ಎಂಕಲ ಬಾಲೆಗಳ ಪಂಡುದು ಅಂಚ ಇನ್ನು ಈ ಪೊರ್ತುಗಳಿಗೆ ನಿಖಲ ಮಟ್ಟೆಗೆ ಪಾಡ್ನಾಗ ಎಂಕಲ ಬಾಲೆ ದಾಲ ತಪ್ಪು ಮಂತಲ್ಲ ಮಾಪು ಮಂತಲ್ಲಿ ಎಂಕಲ ಇಲ್ಲಿ ಎಂಕಲ ಮಗಲಿಂದ ಪಂಡುದು ನಿಖಲ ಮಟ್ಟೆಲಿ ಪಾಡ್ನಾಗ ನಿಖಲ ಮರ್ಮಾಲಂದು ಪಾಡುಜ ಎಂಕಲ ನಿಖಲ ಮಗಾಲಂದು ಮಟ್ಟೆಲಿಗೆ ಪಾಡುವ ಪೊರ್ಲುದ ಜೀವನ ಮಂತಾರೆ ಸತಿಪತಿಗೆ ಜೀವನ ಮನ್ಪೆ ಪೊರ್ಲುದ ಅನುಮಂತ ಕೊರ್ಲೇಂದು ಎಂಕ್ಲು ಎಂಕುಲು ಮಾತೆಲ್ಲ ಎತ್ತದು ಸಮ್ಮಲೆ ಅಪ್ಪೆ ಅಮ್ಮೆ ಊರ್ದಾಕ್ಲಿ ಅದ್ದೇರು ಪುದ್ದೇರು ಮಾತೆಲ್ಲ ಎತ್ತದು ನಿಖಲ ಮಟ್ಟೆಲಿ ಪಾಡುವ ಸಂತೋಷ ಜೀವನ.